ನೀರುಳ್ಳಿ ಕಾಯಿ ಮುಂಚಿಲ್ಲ ಬೇಪಾದೆ. ಗುಳು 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 ಒಂದು ಪನೊಂದುಂಡು. ಗುಜಿರಿದಾರ್ ತಿರುಗದಲ್ಲಿ ಗುಜಿರಿದಾರ್. ನಾನು ಪೋಪೆ ಉಲ್ಲ ಎನ್ನ ನೀರುಳ್ಳಿ ಕರಂಚಿ ನಾನು ದೇವರಿ ಅಲ್ಪ ದೀದ್ ಪೋತೀನಿ ಅವಶ್ಯ ತುಲೆ. ಇತ್ತೆ ಸ್ಮ್ಯಾಶ್ ಮಲ್ತೊಂದುಲ್ಲೆ ಟೊಮೆಟೊ. ಉಳ್ಳಾಗಡ್ಡಿ ಪೋತುಣಿ ಅನ್ ಮಲ್ತಿನ ಟೇಸ್ಟ್ ಅಂಡ. ಪಾಪ ಧರ್ಮ ಪಪ್ಪ. ಹಾಯ್, ಹಲೋ, ನಮಸ್ಕಾರ guys, welcome back my YouTube channel. And ಯಾನ್ ಏಪಲಕ್ಕೆ ಏನೊಂದು ಕಾನೆ ಎಂಚೊಲ್ಲರ್ ಮಾತಿರ್ಲ? ಯಾನಂತೂ ಸೌಖ್ಯ. ಯಾನ್ ಏಪಲೆನ ವ್ಲಾಗ್ ಸ್ಟಾರ್ಟ್ ಮನ್ಪನಾಗ ನಿಕಲ್ಡಕ್ಕೇನು ಎಂಚೊಲ್ಲರ್ ಅಂದು ಆ್ಯಂಡ್ ಯಾನ್ಲ ಎಂಚೊಲ್ಲೆಂದು ನಿಕ್ಲೆಗೆ ಏನ್ ಪನ್ಪೆ. ಆ್ಯಂಡ್ ಗೈಸ್, ಮಾತೆರೆಗ್ಲ thank you so much. ದಾಯಪಂಡ ಎನ್ನ 1K subscriber complete ಆಯರು. ಮಾತ ನಿಕ್ಲ ಆಶೀರ್ವಾದ. ಯಾನ್ ವ್ಲಾಗ್ ಮಲ್ಪುನ ಉಂತದಿತ್ತೆ. ಯಾನೊಂಜಿ ವ್ಲಾಗ್ ಪಂತೆಲ್ಲ ಅವೇನು ಉಂತದಿತ್ತೆ. ಐದು ಬೊಕ್ಕ ಒಂಜಿ 7 ತಿಂಗಳು ಬುಡ್ದು ಯಾನ್ ರೀಸ್ಟಾರ್ಟ್ ಮಲ್ತೆ ವ್ಲಾಗ್ ಮಲ್ಪೆರೆ. ಯಾನ್ ಡಿಸೆಂಬರ್ 11ಕ್ಕೆ ರೀಸ್ಟಾರ್ಟ್ ಮಲ್ತೀನಿ ವ್ಲಾಗ್ ಮಲ್ಪೆರೆ. ಜಾನ್ವರಿ 11, ಜಾನ್ವರಿ 14 ತುಲ ಎನ್ನ 1K subscriber complete ಆಯರು. ಆ ವ್ಲಾಗ್ ಯಾನ್ ಉಂತದಿತ್ತತಿ. ಅಪ್ಪಗೆ ಎನ್ನ ಸಬ್ಸ್ಕ್ರೈಬರ್ ಇತ್ತೀನಿ 430 ಅಂಚ. ಬಟ್ ಒಂಜೇ ತಿಂಗಳ್ಡೆನ್ನ 1K subscriber complete ಆಯರು. ಮಾತೆರಿಗ್ಲ thank you so much guys. ಇಂಚೆನೆ support ಮಂತೊಂದುಪ್ಲೆ. ನಿಕ್ಲ ಸಪೋರ್ಟ್ ಇಂಕ್ ಇಜಿಂಡಲ ಬೋಡು. Thank you, thank you ಮಾತೆರ್ಲ ಇಂಕ್ ಮೋಕೆ ಕೊರ್ನೇಕ್. ಆ್ಯಂಡ್ ಇತ್ತೆ ದಾದ ಗೊತ್ತುಂಡೆ ಇಂಕ್ಲ ನಮ್ಮ ಇನಿತ ವ್ಲಾಗ್ ನಮ್ಮ ದಾದ ತೂಕ ಪಂಡ ಎನ್ನ ಡೈಲಿ ಸಂಡೆ ಎಂಕುಲು ದಾದ ಮಲ್ಪತುಲ ಅವೇನ್ ತೂಕ, ದಾದ ಪುರ ಮಲ್ಪತುಲ ಅವೇನ್ ತೂಕ. ಇತ್ತೆ ಆಮೇಟ್ ಒಂಚೂರು ಕ್ಲೀನಿಂಗ್ ಆವೊಂದುಂಡು. ಸೊ ಬಲೆ ಗೈಸ್ನ ಮಾಡೆ ಪೋದು ಬರ್ಕ. ಮೂಲು ಮಮ್ಮಿ ತೂಲೆ ಬೆಜಕಾರ ಬುಡ್ಪ ಒಂದುಲ್ಲೇರು. ರಾಶಿ ಬುಡ್ದುಂಡು ಪಂಡ ಕ್ಲೀನ್ ಮಲ್ತೊಂದುಲ್ಲೇರು. ಕ್ಲೀನಿಂಗ್ ಆವೊಂದುಂಡು ಕ್ಲೀನಿಂಗ್. ಎಂಜ ಪನ್ನೀರ್ ಓಯ್. എന്നതേ പോച്ചി. ಮಮ್ಮಿ ನೇ ಈರ್ ಇಂಚ ಪಂಡ ಆವೆ ಮಮ್ಮಿ. ಮುರ ನೀರೊಂಜಿ ಕೋಪೊಡುಪುನ ಗೇಜ್ಜ ನೀರೇನು ಮೋಕೆ ಮಲ್ದೇರು. ಅಮ್ಮಗ ನೆರೋಚಿ, ಅಮ್ಮಗ ನೆರೋಚಿ ಬಂದು ಅಂಡ್ ಅಮ್ಮ ಇಂಕ ಹಾಕೊಂದುಲ್ಲೇರು ಗೈಸ್ ಜರ್ ತೂಲೆ. ಬೊರ್ಚಿ ಮಗ ಎನ್ನ. ಏ ಈರೊಂಜಿ ಇಂಚಿನ ಮಮ್ಮಿ ಇಡೆ ತೂಲೆ ಒರ ಇಂದೇ ಒರ ಹಾಯ್ ಪಲ್ಲೆ, ಒರ ಹಾಯ್ ಪಲ್ಲೆ. ಪಂಡಿ ಜಣಿತೆ ಬುಡ್ಪುಜಿ ಇರು ಒರ ಹಾಯ್ ಪಲ್ಲೆ. ಹಾಯ್. ಮಾತೆಲ್ಲ ಎಂಚೊಲ್ಲರ್ ಕೇನ್ಲೆ. ಹಾಯ್, ಮಾತೆರ್ಲ ಎಂಚೊಲ್ಲಾರ? ಅರೆ ನಾಚಿಗೆ ಅಪ್ಪನ್ ಗೈಸ್. ಪಾಪ ಈ ನಮ್ನೆ ಇತ್ತೆ ನಾಚಿಗೆ ಮಲ್ತೊಂದುಲ್ಲೇರು. ನೇ ಅಡಿಪುನ್ ಪಂಡ ಮುಲ್ಪ ಒಂಚೂರು ಬೆಚ್ಕರ್ ಎತ್ತಂಡು ಕಣಕಿತ್ತಂಡು ಕಣಕ್. ಅವು ಮುರಣಿ ಒಗ್ಗರಣೆದ ತಪ್ಪು ಒಗ್ಗರಣೆದ ದೈ ಕಡ್ತಿತ್ತದೆ ತುಯರತೆ ಅವಿತ ಅಲ್ಪ ಪಾರ್ದಿತ್ತೇರು. ಜಕರೇನು ಪೂರ ಮಮ್ಮಿ ಮುಲ್ಪ ಪೊತ್ತ ಒಂದುಲ್ಲೇರು. ಅವು ಬೊಕ್ಕ ಅಲ್ಪನೆ ರಾಶಿ ಬುರುಣ ತೈಕ್ ಅರೇಗ್ಲ ಬೊಕ್ಕ ಟೈಮ್ ಉಪ್ಪು ಜೀನಿ ಸಂಡೆ ಅತೆ. ಸೊ ಫ್ರೀ ಉಲ್ಲೇರು. ಮಮ್ಮಿ ಕಜಿಬ್ ದಾದೇನಿ ಎಂಕಿತ್ತು ಒಂಜಿ ಬೇಲೆ ಕೊಡ್ತೇನೆ ಮಮ್ಮಿ. ಟೊಮೆಟೊ ಸಾರು ಮಲ್ಪರೆ ವೆಜ್ ಎಂಕ್ಲಿಗ್. ಸೊ ಅಂಚ ನಮ್ಮ ಪೋಯಿ ಗೈಸ್. ಸಾರಿ, ಕತ್ತಲೆ ಬರೋದಿಲ್ಲೇನಾ? ಹ್ಞೂ, ನಮ್ಮ ಪೋಯಿ ಟೊಮೆಟೊ ಸಾರು ಮನ್ಪುಗ. ಮಮ್ಮಿನ ಮುಲ್ಪ ಕ್ಲೀನಿಂಗ್ ಅವಡು. ಟೊಮೆಟೊ ಸಾರು ಮನ್ಪೊಡ್ಗೆ. ಸೊ ಯಾನೆ ಕೊಂಚ ಐನ್ ಟೊಮೆಟೊ ತೊಂದೆ ಟೊಮೆಟೊಲ ನೀರುಳ್ಳಿ ಕಾಯಿ ಮುಂಚಿದೆ ತೊಂದೆ. ಈಗ ಟೊಮೆಟೊ ಕಟ್ ಮಾಡ್ಕೊಂಡು ಕುಲ್ಲರೆ ಬರ್ತೀನಿ. ಸೊ ಐಕೆ ಟೊಮೆಟೊನು ಬೇಯ್ಪವನು ಪಕ್ಕ ನಮ್ಮ ಬೇಯ್ಪಾಗ ಬೇಯ್ಪಾದ ಕೊಂಚ ಸ್ಮ್ಯಾಶ್ ಮನ್ಪುಗತ್ತೆ. ಏರು ಮೂರು ಒಂದು ಕುಲ್ಲು ನೀರುಳ್ಳಿ ಇಲ್ಲ ಕಾಯಿ ಮುಂಚಿಲ್ಲ ಮೂರು ಅವು ಬೊಕ ಮೂರೋಡು ಕೂಡ ಅವು ಬೇಯರ್ ಒಂಜಿ ಅರ್ಧ ಒಂಜಿ ಪೊರ್ತುಗೆ ತೊಂಡ ಐಕ್ ಸ್ಮ್ಯಾಶ್ ಮಂತಂಡ ಪಟಕ್ ಅಂದ ನಮ್ಮ ಏಪಲ್ಲ ಸ್ಪೀಡ್ ಆದ್ ಮಲ್ಪೊಡು ಬೇರೆ ಅದೇ ಸ್ಮಾರ್ಟ್ ಆದ್. ಸೊ ಐಕೆ ಟೊಮೆಟೊ ಬೇಯ್ಪೊಂದುಲ್ಲ. ಐಕೆ ನೀರುಳ್ಳಿ ಎಲ್ಲ ಕಾಯಿ ಮುಂಚಿಲ್ಲ ಬೇಯ್ಪಾದೆ. ನೀರುಳ್ಳಿ ಇಲ್ಲ ಕಾಯಿ ಮುಂಚಿಲ್ಲ ಕಟ್ ಮನ್ಪುಗತೆ. ಅಯ್ಯೋ, ಮಂಡೆ ಮಾತ್ರ ಬರೋದುಂಟು. ಬಟ್ ಏನು ಕಟ್ ಮಲ್ಪುನ ಬಿಟ್ಟು ಎಂಚ ಪುಷ್ಪ ಅವನು ಏನು ತಿರ್ತದೀಪ ಟ್ರೈ ಕೊಡ್ದೆ ಪಂಡ ತಿರ್ತದೀನ ಒಂಚೂರು ಬ್ಲ್ಯಾಕ್ ಬರ್ಕೊಂಡು ಕತ್ತಲೆ ಕತ್ತಲೆ ಬರ್ಕೊಂಡು ಆಂಡಲ ಮಲ್ಲಿ ಒಂಚೂರು ಅಡ್ಜಸ್ಟ್ ಮಲ್ಪಲವೆ. ನೀರುಳ್ಳಿ ಒಂಜಿ ನೀರುಳ್ಳಿ ಮೂರ್ದೆಯ ನಿಂಚ ನೀರುಳ್ಳಿ ಇಲ್ಲ ಕಾಯಿ ಮುಂಚುಲ ಮೂರ್ದೆ ತೊಂಡೆ. ಅಂಚೆನೆ ಟೊಮೆಟೊ ತೂಲೆ ಮುಲ್ಪ, ಟೊಮೆಟೊ ತೂಲೆ ಮುಲ್ಪ ಗುಳು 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 ಒಂದು ಪನೊಂದುಂಡು. ಏರಾಂಡಲ ಉಲ್ಲೆರ ಟೊಮೆಟೊ ಸಾರ್ದ ರೆಸಿಪಿ ತೋಚ್ಪವನ ತೂಲೆ. ಯಾನ್ ನಿಕ್ಲೆಗ್ ಟೊಮೆಟೊ ಸಾರು ಕಲ್ಪವೊಂದುಲ್ಲೆ. ನಮಕ್ ನಮಕ್ ವೆಜ್ ದಾಯ ಪಂಡ ಎಲ್ಲೆ ಅಯೋಧ್ಯೆಡ್ ರಾಮದೇವೇರ್ನ ಪ್ರಾಣ ಪ್ರತಿಷ್ಠೆ. ಸೊ ಐಕ್ ಬೋಡಾದ್ ನಮ್ಮ ನಾನ್ ವೆಜ್ ತಿನೊಂದಿಜ್ಜ. ಇನಿಲ ಎಲ್ಲೆಲ್ಲ ವೆಜ್ ಎಂಕ್ಲೆಗ್. ಸೊ ಅಂಚಾದು ಇತ್ತೆ ಟೊಮೆಟೊ ಸಾರು ಖಾಲಿ ಟೊಮೆಟೊ ಸಾರು ಉಂಡ್ರೆ ಅಪ್ಜಿ ಒಂಜ ಹಪ್ಪಳ ತುಂಡ ದಾದಾಂಡಲ್ಲ ಉಪ್ಪು ಕಾರಿ ಮಿನಿ ಮನ್ಪೊಡು ಖಾಲಿ ಟೊಮೆಟೊ ಸಾರು ಎಡ್ಡೆಲ್ಲ ಹಾಪುಜಿ ವನಸ್ ಮಲ್ಪೆರೆ ಗೈಸ್. ಇತ್ತೆ ನಮ್ಮ ಈ ಸೈಡ್ ಆನಿಯನ್ ನೀರುಳ್ಳಿ, ಸಾರಿ, ನೀರುಳ್ಳಿ ಪೂರ ಪಾಡ್ದು ರೆಡಿ ಮಲ್ಪುಗತಿ. ಮುಂಚಿ ಪಾಡೊಂದುಲ್ಲೆ ಕಾಯಿ ಮೆಣಸು, ಕಾಯಿ ಮುಂಚಿ ಆ್ಯಂಡ್ ಇತ್ತೆ ನೀರುಳ್ಳಿಲ ಪಾಡುವ ಏನು. ಯಾನ್ ತಾರ್ದೇನೆ ಪಾಡ್ ನಾವೇ ಯಾನ್ ಯೂಸ್ ಮಲ್ಕೊಂಡು ತಾರ್ದೇನೆ ಕಜ್ಜಿಪುಗು ಪೂರ. ಟೊಮೆಟೊ ಶೋಕ್ ಬೇಯಡ್ ಆತ್ನೇಟ ನಮ್ಮ ಪಿದೆ ಒಂಚೂರು ತೂದು ಬರ್ಪೆ ಕ್ಲೀನ್ ಆಣು. ಓ ದೇವರೇ, ಛೇ, ಗುಜಿರಿದಾರ್ ತಿರುಗುದುಲ್ಲಿಯರ್ ಗುಜಿರಿದಾರ್ ಒತ್ತಾರೆ ಒತ್ತಾರೆ ಒಂದುಂಡು. ಅಯ್ಯೋ mummy, same mummy mummy. ಈ ಪೋಪಣ್ಣ ಬೋಡು ಮುಟ್ಟುದಾ? ನೇ ಮಮ್ಮಿ, ಓ ಮಮ್ಮಿ. ದಿಸಿ ಎಲ್ಲ ಪಾಡು. ಅರ್ನ ಪಾಡ್ರೆ ಬಲ್ಲಿಗೆ ಗೈಸ್. ಪಾಪ ಸೇಮ್ ಗುಜಿರಿದಾರ್ ಗುಜಿರಿ ಬೆಜ್ಜಿ ಒಂದುಲ್ಲೇರು. ಪಿರೌದ ಮೈ ಇಂದೆಂಕಲ ಪಿರೌದ ಮೈ ಕ್ಲೀನಿಂಗ್ ಮಲ್ತೊಂದುಲ್ಲೇರು ಮಮ್ಮಿ. ತೊಟ್ಟೆದ ರಾಸಿ ಪೂರ ಉಂಟು. ಸೊ ಯಾನ್ ಪೋಪೆ ಉಲ್ಲ ಎನ್ನ ನೀರುಳ್ಳಿ ಕರಂಚಿ ನಾನು ದೇವರಿ ಯಂಪನ್ನ ಸತ್ಯ ಯಾನ್ ಪಿದೆ ಪೋತಿನತೆ ಗ್ಯಾಸ್ ಎಲ್ಲಿ ಅಡ್ದಿದ್ದು ಪೋತುಜಿ ಕರ್ಂಚಿದು ಪೋಚಿ ಇಜ್ಜಿ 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 ದೇವರೇ ಇಡೆ ತೂಲೆ ನೆಕ್ಕಿತ್ತ ಬೇತೆ ನೀರುಳ್ಳಿಲ್ಲ ಬೇತೆ ಕಾಯಿ ಮುಂಚಿಲ್ಲ ಕಟ್ಟಮಂತ ಪಾಡೋಡು. ಅವಶ್ಯ ತುಲೆ ಏನು ಅಲ್ಪ ದೀದ್ ಪೋತೀನಿ ಅವಶ್ಯ ತುಲೆ ಟೊಮೆಟೊ ಪಾಡಿಯೆ ಇತ್ತೆ ಸ್ಮ್ಯಾಶ್ ಮಲ್ತೊಂದುಲ್ಲೆ ಟೊಮೆಟೊ. ಸ್ಮ್ಯಾಶ್ ಮಲ್ತೆ ಸ್ಮ್ಯಾಶ್ ಆಂಡ್ ಇತ್ತೆ ನಮಕ್ ಏತ್ ನೀರು ಬೋಡ್ತುಲ್ಲೆ ಆತ್ ನೀರು ಪಾಡ್ಗ ಆ್ಯಂಡ್ ಉಪ್ಪು ಆ್ಯಡ್ ಮನ್ಪುಗ. ನೆಕ್ ನಮ್ಮ ಟೊಮೆಟೊ ಸಾರು ಬೊಕ್ಕ ರೆಡಿ. ಬೊಕ್ಕ ಒಗ್ಗರಣೆ ಕೊರ್ರುಂಡು ಆ್ಯಂಡ್ ಖಾರ ಬೊಡಿ ಇತ್ತನ ಚೂರು ಪಾಡ್ನಾಂಡ್, ರಸಂ ಪೌಡರ್ ಅತ್ತನ ದಾದಾಂಡಲ ಇತ್ತನ ಪಾಡ್ನಾಂಡ್. ಸೊ ನಮ್ಮ ಟೊಮೆಟೊ ಸಾರು ಬೊಕ್ಕ ರೆಡಿ ಆಪುಂಡು. ಫ್ರಿಜ್ಡ್ ಒಂಜಿ ಸಾಂಬಾರ್ ಪೌಡರ್ ಇತ್ತಂಡು, ಸೊ ಪಾಡ್ಗೊಂದೇನೆ ಟೇಸ್ಟ್ ಬತ್ತನ ಬರಡೆ ಎಂತೂ ಲಗಡಿ ಪೋತುಣೆ ಅನ್ ಮಲ್ತಿನ ಟೇಸ್ಟ್ ಆಂಡ ಆವಡ್. ಆ್ಯಂಡ್ ಆಲ್ರೆಡಿ ಲಗಡಿ ಪೋತುಂಡೆ ಪಂಡ ಯಾನ್ ಏಪ ನೀರುಳ್ಳಿನ ಕರ್ಂಚೆ ಏಪ ನೀರುಳ್ಳಿನ ಕರ್ಂಚೆ ಆಯ್ತು ಲೆಪಗನೆ ಐತ ಇಂದು ಪೋತುಂಡು. ಮಲ್ಲೆಜ್ಜಿ ಓ ಬಾಜನ ದೆಕ್ಕದು ಪಾಡ್ದಿನ ಬರೋದುಂಡು ಉಪ್ಪಾಡಂಚಿ ಮಲ್ಲೆಜ್ಜಿ ಆಂಡ ತೂಕ ಬೋದೆ ಬೇತೆ ಎಕ್ಸ್ಟ್ರಾ ನೀರುಳ್ಳಿ ಒಂಜಿ ಕುಡೊಂಜಿ ಕಟ್ ಮಂತ್ ಪಾಡಿಯೆ ಪಂತಜ್ಜಿ. ತೂಕ ಅಂದ್ರೆ ನಂಗೆ ಸಾಂಬಾರ್ ಪೌಡರ್ ಪಾಡ್ದೊಂಜಿ ಟೇಸ್ಟ್ ಬರ್ಪುಣ ಅಂದು ತೂಕ ಅತೆ ಗೈಸ್. ಅಂದೆ ಕುದಿ ಬರೋದುಂಡು. ಯಾನ್ ಟೇಸ್ಟ್ ನಾಗ ಇಂಕ್ ಒಂಚೂರು ಟೇಸ್ಟ್ ತಿಕ್ಕೊಂದುಂಡು. ಸಾಂಬಾರ್ ಪೌಡರ್ ಇತ್ತ ಪಾಡಿಯೆ ಸಾಂಬಾರ್ ಪೌಡರ್ ಪಾಡಿ ಬೊಕ್ಕ ಒಂಚೂರು ಟೇಸ್ಟ್ ಓಡು ಸ್ಮೆಲ್ ಅಂತೂ ಎಡ್ಡೆ ಉಂಡು. ಕುದಿ ಬರಡ್ ಎಂಕಿತ್ತ ಧರ್ಮೋ ನೆರಡ ತಿಕ್ಕುಂಡ ಅಂದು ಒಂಜಿ ಮಲ್ಪೆರಬಹುದು ರಡ್ಡು ಮಲ್ತೆ ದಾದ ಗೊತ್ತುಂಡೆ ಪನ್ಪೆರತೆ ಗೊತ್ತಿತ್ತಿನಿಟ್ಟು ಉಲ್ಟಾ ಮಲ್ಪುನ್ ಪನ್ಪೆರತೆ ಅಂಚಾಂಡಿ ಅನ್ನೇನಿತ್ತ ಟೊಮೆಟೊ ಸಾರ್ದ ಕತೆ. ಇಂಕ್ ಟೊಮೆಟೊ ಸಾರು ಮಲ್ಪೆರ ಬರ್ಪುಂಡು ಬರ್ಪುಜಿಂದ ಇಂಕ್ ಅಡಿಗೆಲ್ಲ ಕೆಲವು ಬರ್ಪುಂಡು ಚೂರು ಚೂರು. ಅಣೆ ನೀನು ಒಂಜಿ ದಾದನ ಅಧಿಕ ಪ್ರಸಂಗ ಮಲ್ಪೆರ ಪೋದು ಇಂಚಾಂಡ್ ಕರಂಚಿದ್ಲ ಪೋಂಡು ಮಲ್ಲೆಜ್ಜಿ. ತೂಕ ಎಂಚಾಪುಂಡು ಫೈನಲ್ ತಿಂದು ತೂನಾಗ ತೂಕ ಎಂಚಾಪುಂಡು ರಿಸಲ್ಟ್ ತೂಕ ಮೆರಡನೆ ಕೊರಪಾಗ ಎಂಚಾಪುಂಡು. ಆ್ಯಂಡ್ ಗೈಸ್ ಬೊಕ್ಕೊಂಜಿ ಸತ್ಯ ಪನೊಡಾಂಡ ಯಾನ್ ಟೊಮೆಟೊ ಸಾರು ಮಲ್ಪೈತೆ ಆಲ್ಮೋಸ್ಟ್ ಲಗಡಿ ಪೋಪುಂದೆ ಪಂಡ ಐಕ್ ನೀರು ಮೈಪೆರುಂಡತಿ ಇಂಕ ಗೊತ್ತಾಪುಜಿ. ಯಾನ್ ಪುಸ್ಕಂದು ಬಡಲ್ಲ ಅಂದ್ ಮೈತ್ ಬುಡ್ಪೆ ಒಂಜಿ ರಾಶಿ ನೀರು. ಕೆಲವರ ಬೊಲ್ಲ ಅದು ಕೆಲವರ ನೀರು ಕಮ್ಮಿ ಆದುಪ್ಪುಂಡು. ಅಂಚ ಅದು ಉಪ್ಪುಲ ಕೆಲವರ ಚಪ್ಪೆ ಪಾಡ್ದು ಉಪ್ಪೆ ಒಂಜಿ ಇಂಕ ಟೊಮೆಟೊ ಸಾರೇನು ಇಜ್ಜಿಂಡಲ ಎಡ್ಡೆ ಆಪುಜಿ ಇಂದು ಗೊತ್ತುಜ್ಜಿ. ಇಂದು ಇನಿ ಎಲಕ್ಕ ಪೋತುಂಡು ತೂಕ ಮಮ್ಮಿಡ ರಿಸಲ್ಟ್ ಕೇನ್ಗ. ನಲ್ಲಿ ಎನ್ನ ಟೊಮೆಟೊ ಸಾರು ರೆಡಿ ಆಂಡ್. ನೆಕ್ ನನ್ನ ಒಗ್ಗರಣೆ ಕೊರ್ರುಂಡು. ಐಡ್ ದುಂಬು ಒಂಚೂರು ಟೇಸ್ಟ್ ತುಸ್ ತುಯರ ಪನ್ಕತೆ ಎಂಚಾತನ ಮಮ್ಮಿ ಆಮಿ ಹೊರ ಬಲೆ ಅಮ್ಮಿ. ಕಟ್ ಮಾಡ್ತೀನ. ಟೊಮೆಟೊ ಸಾರು ಮಮ್ಮಿ. ಟೇಸ್ಟ್. ನೆ ಮೂಲು ಟೊಮೆಟೊ ಸಾರು ದಿ ನಮ್ಮ ಮಮ್ಮಿ ಇಂಚೆ ಕಲಪೊಡು. ಮ್ಯಾಶ್ ಮಲ್ತಿ ಜನ. ಮಲ್ತೆ. ತುಂಡು ತುಂಡು ಉಂಡು. ಇಚ್ಚಿ ಮಲ್ತೆ ಅವಿನ ಇಂಚೆ ಇಂಚೆ ಮಂತೆ ಕೈಟ್. ಇಚ್ಚೆ ಮಲ್ತೀನಿ. ಹ್ಞೂ ದೇವರೇ. ಇನ್ನು ಮಲ್ತಿ ಜನ ಬೇಪಾದ ಜನ. ಬೇಪಾದೆ ಮಮ್ಮಿ. ಉಪ್ಪು ಪಾಡು. ಬೊಕ್ಕ ಟೇಸ್ಟ್. ಟೇಸ್ಟ್ ಸರಿ ಉಂಡು. ಸೋಕಾತನಾ ಸತ್ಯ? ಸೋಕಾತನೆ. ಸತ್ಯ. ಸತ್ಯ. ಎಸ್. ಲಾ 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 ಶೋಕಾತಂಡಿಗೆ ಎಂಕ್ ಹೆಲ್ಪ್ ಮಲ್ತಿಂದ ದಾದ ಗೊತ್ತುಂಡೆ. ಒಂಜಿ ಸಾಂಬಾರ್ ಪೌಡರ್ ಪಾಡ್ಯತೆ ಅರುಣದಾಕ್ಲ ಸಾಂಬಾರ್ ಪೌಡರ್ ಇಂಕ್ ಫೈನಲಿ ಟೇಸ್ಟ್ ಕೊರ್ನಿ. ಆ್ಯಂಡ್ ಗೈಸ್, ಏನ ಟೊಮೆಟೊ ಸಾರು ಫೈನಲಿ ಟೇಸ್ಟ್ ಬರ್ತೀನಿ ಇಂದೆ ಈ ಪೌಡರ್ ಬಂದು ಅರುಣದಾಕ್ಲ ಸಾಂಬಾರ್ ಪೌಡರ್ ಪಾಡಿ ಬೊಕ್ಕ ಟೇಸ್ಟ್ ಬರ್ತೀನಿ. ಐಡ್ದು ಬಾಲಕ ಪೋದಿತ್ತುಂಡವು. ಮಲಜಿ, thank you. Finally ಒಗ್ಗರ್ನೆಲ್ಲ ready ಆಂಡ. ನಾನು ಚುಯ್ ಅಂದು ಸಾರ್ಗೆ ಪಾಡ್ನಿ. ಸಾರುಗು ಒಗ್ಗರಣೆಲ್ಲ ಕೊಡ್ದಾಂಡು, ಎನ್ನ ಸಾರ್ಲ ರೆಡಿ ಆಂಡು. ಮಮ್ಮಿನ ಡೀಪ್ ಕ್ಲೀನಿಂಗ್. ಇನಿ ಸಂಡೆ ರಜೆ ಐತೆ, ಸೊ ಡೀಪ್ ಕ್ಲೀನ್ ಮಲ್ತೊಂದುಲ್ಲೇರು. ಎಂಕ ಆಪುಜಿ ಗೈಸ್, ಎಂಕ ಆ ಬೇಲೆ ಪುರ ಆಪುಜಿ. ಎಂಕ್ ಉದಸ್ಸಿನ ಆಪುಂಡು ಆ ಬೇಲೆ ಪುರ ಮಲ್ಪೆರೆ. ನೆರೊಂದು ಉಪ್ಪೇರು. ಇಂಕ್ ನೆರ್ದು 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 ಲಾಸ್ಟ್ ಗಾರೆ ಮಲ್ಪು. ಒಲೆ ಪಂಡಲ ಒಂಜೆ, ಪಂಡಿ ಜಿಂಡಲ ಒಂಜೆ ಪಂದ್. ಮಮ್ಮಿ, ಹೆಲ್ಪ್ ಮನ್ಪೊಡ. ಈ ಮಲ್ಪುನೆ ನಮ್ಮೆ ಮಲ್ತಿನ ಜಪನುಂಡು. ಪಾಪ ಧರ್ಮ ಪೊಪ್ಪಗು ನೆರಡ ವಂಚನೆ. ಜೋಕ್ಲೆಗೆ ಏಪಲ ನೆರ್ರೊಪ್ಪುಂಡತ್ತೆ ಅಕ್ಲೆಗ್. ಸೊ ಜೋಕುಲ್ನೊಟ್ಟಿಗೆ ಅಮ್ಮೆರೆ ಧರ್ಮ ನೆರಡೆ. ಎಂಕುಂದು ಏರೆ ಪುರ ನಿಕ್ಲೆಗ್ ಎಕ್ಸ್ಪೀರಿಯನ್ಸ್ ಆತನ ಪಲ್ಲೆ. ಅಮ್ಮನಕ್ಲ ನೆರಡನೆ ಅಂಚನೆ. ನಮ್ಮೊಟ್ಟಿಗೆ ನಮ್ಮ ಪೊಪ್ಪಗ್ ಫ್ರೀ ನೆರಡೆ. ಸೊ ನಮ್ಮ ನೆರಡೆ ತಿನ್ಪವಡತೆ ಅಕ್ಲೆಗ್ ಖುಷಿ ಆಪುಂಡು ಇಂಕ್. ಮಮ್ಮಿ, ದಾದನೆ ಹೆಲ್ಪ್ ಮನ್ಪೊಡೆ ಮಮ್ಮಿ. ದೆಪ್ಪೊಡ ಪಂತಿ, ಪಂತಿ ದೆಪ್ಪೊಡೆ ಮಮ್ಮಿ. ಅಯ್ಯೋ ಪಾಪ ಪಾಪ. ಗೈಸ್, ಎಂಕೇತ್ ನೆರ್ಪೆರ್ ಗೊತ್ತುಂಡಾರು. ಈ ಒರ್ತಿ ಉಂಟು ಒಂದು ಮಲ್ಪು. ಏನ ನಿನ್ನೊಟ್ಟಿಗೆ ಒಯ್ಪೊಚ್ಚಿ, ಏನ ನಿನ್ನೊಟ್ಟಿಗೆ ವ್ಲಾಗ್ ಪಾಡೊಚ್ಚಿ. ಎಂಕ್ ನಾಚಿಗೆ ಅಪ್ಪು, ಇಂಕ್ ನಾಚಿಗೆ ನಾಚಿಗೆ ಅಪ್ಪು. ನಂಚಿನ ದಾದ ಮಲ್ತೆ, ವ್ಲಾಗ್ ಮಲ್ತಿನತೆ. ನೆರ್ಪೇರಿ ಇಂದು ಇಂದಿತ್ತೆ ಏನಿತ್ತೆ ವ್ಲಾಗ್ ಡರ್ನ ಪಾಡ್ಯಣ್ಣತೆ. ಐಕ್ಲ ನೆರ್ಪೇರು ನೆರೊಂದೆಪ್ಪಡು ನಮಕ್ ಏನೊಂದು ಈ ಕೆಬಿಟ್ಟು ಕೇನ್ಗ ಈ ಕೆಬಿಟ್ಟು ಬುಡ್ಕ ಅದೇ. ಗೈಸ್, ಟೊಮೆಟೊ ಸಾರು ಮಲ್ಪೆರೆ ಈತ್ ಬಂಗುಂಡು ಎಂಕ್ ಇನಿಯೇ ಗೊತ್ತಾಯಿನಿ. ಯಾನ್ ಏರ್ಲ ಮಲ್ಪಂದಿನಂಚಿಂದ ಸ್ಪೆಷಲ್ ರೆಸಿಪಿ ನಿಕ್ಲೆಗ್ ಇನಿ ತೋಜ್ಪತ್ ಕೊರ್ತೈತಿ. ಸೊ ನಿಕುಲ್ಲ ಟ್ರೈ ಮನ್ಪ್ಲೆ. ಈತ್ ಬಂಗದ ರೆಸಿಪಿ ನಿಕುಲ್ ಟ್ರೈ ಮಲ್ತ್ ಉಪ್ಪಾಯರಿ. ಆನಂತ ಎನ್ನುವೆ ನಿಕುಲ್ ಟ್ರೈ ಮಲ್ತ್ ಉಪ್ಪಾಯರಂದು. ಸೊ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾ ಚಾನೆಲ್ಗ್. ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಶೇರ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಸ್ ಪಾಡ್ಲೆ. ಬಂಗೋಂಡು ಮಸ್ತ್ ಸುರುವೆ ಪನೊಂದುಲ್ಲ ಯಾನ್. ಆ್ಯಂಡ್ ಗೈಸ್, ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಟಾಟಾ, bye bye, see ya, take care.